ನಮಸ್ಕಾರ. ಎನ್ನ ಫೋಟೋ ಶೂಟ್ ಲೆತ್ತೊಂದು pre wedding shoot the ಅಂಚ ರಡ್ಡ್ ಜನ ಲೆತ್ತೊಂದು. ರಡ್ಡ್ ಜನ ಒಂಚೂರು ತರ ನಮೂನೆ ಮನ್ಪುವೆರ್ ಎನ್ನಂತೋದು, ಎನ್ನ ಸೌಂದರ್ಯ ಮತ್ತ ತೂದು ಗುತ್ತಿಜಿ ದಾದ ಮನ್ಪೇರಂದು ಕೊನೋದು ಏನಾನು. ಆ್ಯಕ್ಚುಲಿ ಯಾನು ಕುಡ್ಲದ ಒಂಜಿ ಪೀಸ್ ಮಾತ್ರ ಉಪ್ಪುನಿ. ಈತ ಪೊರ್ಲುದ number one top piece ಕುಡ್ಲದ. ಬೇತೆ ಏರ್ ಇಜ್ಜೇರು. ನಾನು ಲೆತ್ತೊಂಬೋನುಲ್ಲೇರು ಫೋಟೋ ಶೂಟ್ಗು. ಒಂಜ ಪೋಂದುಲ್ಲೆತ್ತೆ ಓಲು ಪ್ಲೇಸ್ ಪನ್ಪುಜೆರ್ ಅಂತ ಪೋದು ಕಿಡ್ನಿ ದೆಪ್ಪುವೆರ ದೇವೇರೆ ಗೊತ್ತು ಮಾರೆ. ಮುಗುಲು ದೇವೇರೆ ದಾದ ಮನ್ಪುವೆರ್ ಗೊತ್ತಾ. ತೂಕ ದಾದ ಮತ ಮನ್ಪುವೆರಂದು. One of the great photographer N V ಬಂಜಿನ ಪೊಂಜೋ ಅಲ್ಲ, ಐಕ್ ತಕ್ಕ ಮ್ಯೂಸಿಕ್. ಎನ್ಮಗೋ ಎನ್ಮಗೋ ಡ್ರೈವಿಂಗ್ ಎನ್ಮಗೋ. ಫಾರ್ಮ್ಯಾಟ್ ಹಾಕುವ ಕಾರ್ಡ್. ಫಾರ್ಮೆಟ್ ಉಂಟು. ಓಕೆ. ಫಾರ್ಮೆಟ್ ಹಾಕೋಜಿ ಪತ್ ನೆಲಕ್ಕೆ ಹಾಕ್ಲಿ. ಹಾ. ನೆಲಕ್ಕೆ ಹಾಕ್ಲಿ ಪತ್ತು. ಸರಿ ಸರಿ. ಒಟ್ಟುಗು ಉಲ್ಲೇರು ಬೊಕ್ಕೊಂಜಿ ಫೋಟೋಗ್ರಾಫರ್ ರಾಜ್ ಫೋಟೋಗ್ರಫಿ. ಉಂಟು ಬಂಡೆ. ಗೋಂಟ್ ಮಂಡೆ. Just click. ಇಂಚಿದಲೆ just click. Me me only. Me only just click. ಮೊರನಿ ಬ್ರೀಸರ್ ಇದ್ದಾರೆ, ಇತ್ತೊಂಜಿ ಬ್ರೀಸರ್ ಬರಿಯರ್. ಹಾಯ್, ಎಂಗುಲು ಫೋಟೋ ಶೂಟ್ ಪೋಂದುಲ್ಲ. N V photography ಅಂಚೆ just just click ಅದ. Just click. Just click ಫೋಟೋಗ್ರಫಿದ owner ಉಲ್ಲೇರು. ಬೇರೆ ನಮ್ಮ N V photography ಐತ ಓನರ್. ಎನ್ನನ್ನು ಫೋಟೋ ಶೂಟ್ಗೆ ತೊಗೊಂಡು ರ್ಯಾಬನ್ ಅಕ್ಲೆಗ್ ಎನ್ನ ಒಂಜಿ ಫೋಟೋ ಶೂಟ್ ಮಂತದ ಮಸ್ತ್ ಆರ್ಡರ್ ಮತ್ತ ಬೈದಿನ ಅಕ್ಲೆಗ್. ಮೊರಣಿ ಬೇರೆ ಒಂಜಿ ಒಂಜೆ ಒಂಜಿ ಬೈಜಿ, ಒಂಜೆ ಒಂಜಿ ಬೈಜಿ. ಯಾರು ಜತ್ತಿ ಬೀಜನ ದುಬೈ ಬೈನಿ. ಎನ್ಮಗೋ. ಹೆಣ್ಮಗು ಹೆಣ್ಮಗು. ಶಾರ್ಟ್ ಪುಟ್ ಡುಡುಮ್, ಶಾರ್ಟ್ ಪುಟ್ ಡುಡುಮ್, ಕೆರೋಂ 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 ಅಂತ ಪದ್ದಿಂತೇನು. ಯಾವದ? ಚಪ್ಲಿ ಡಿಸೋಜಾ. ಶಿಫ್ಟ್ ಡಿಸೋಜ. ಶಿಫ್ಟ್ ಡಿಸೋಜಾ. ನಾನು ನಿಮ್ಮ ರವಿ ಕುಮಟ. ಪಾತಿರು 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 ಪೋನೆ ಪೊನ್ನೆತ್ತು ಪೋನೆ ನಿಕ್ಕು. ಹೆಣ್ಮಗು ನಿಕ್ಕು ಕೊರ್ತೆ ಕಾಡಲೆ ಮಿಠಾಯಿ ಮಿಸ್ಟರ್ ಮೋದ್ಮೋಯ್ ಮದ್ಮಯ ಅತ್ತೆ ಮೋದ್ಮೋಯ್. ಏರು ಬಂದಿನ? ಅದೇ ಒಂದು ಮೇರೆ ತೂನಗ ನಮ್ಮ ಪ್ರೀತಿಯ ರಾಮದ ದರ್ಶನ ನಾ ಕಾನು ಲೋಕವನ್ನು ಕಾನು. ಕುರುಡೆ ಆತನ ಕುರುಡೆ. ಕುರುಡೆನಾ? ಕಣ್ಣು ತೋಚ ಜನಕ್ಕೆ. ಅಂದೆ. ಹಾ. ಅರೇಟ್ ಜಾಸ್ತಿ ಅರ್ನ ಕೂಲಿ ಬಿದ್ದ ಬೈದು ತೂಲೆಗೆ ಡಿಸ್ಪ್ಲೇ ಪುಡಿ ಹಾಕ್ನ. ಸಬಾ ದೇವರೇ. ಕಟ್ಪಟ್ಟು. ನಾನು ಪಾತಿರ್ಲಿ ಫೋಟೋ ಶೂಟ್ ಬಗ್ಗೆ ಎನ್ನ ಎಂಚ ಮೋನೆ ಶೋಕ್ ಮತ್ತು ಜೀವನ ಇಂಚಿನ ಮೋನ್ ನಲ್ಲಿನ ಮೋನ್ ತೂತಿಜಿ ಕೊಡಬಾನಲ್ಲ ಈ ಮೋನೆತ್ತು. ಏ. ಕೊಡಬಾನಲ್ಲ ಪೊರ್ಲುಂಡು ಆಂಡಲ ಪೊರ್ಲಪ್ಪ. ಏನು ಏನು ಪಲ್ಲೆ ಇರ್ದಲ್ಲ ಒಂದು. ಒಂದು ರಡ್ಡೆ ಸಲ ಪೋಪುನಿ ತಡೆ ಹೋಜಿ ಹೆಂಗೆ ಕಿರಿಕಿರಿ. ಒಂಚೂರು ವಿಸ ಕೊರ್ನ ಆಪುಜ. ಅಂದೊಂಜಿ ರಡ್ಡು ಪಟ್ಟು ವಿಸ ಕೊಡ್ತಲ್ಲ ಅದು. ಸತ್ಯ. ಕಿರಿಕಿರಿ ತಡೆಯರ ಒಂದೇ ಶೂಟಿಗೆ ಪೋಪುನಿ. ಸತ್ಯ ಪನ್ಪ ಹೆಂಗ್ ಬೇತೆ. ಎನ್ನ ಈ ಸ್ಟೋನ್ ಮತ್ತೊಂದು ಈ ಶೂಟಿಗೆ. ಓ ಮುಲ್ಪ ಮುಲ್ಪ ಒಂಜಿ ನಾಲ್ಕು ಕಿಲೋ ಸ್ಟೋನ್ ಉಂಡು. ಎಡ್ಡ ರೇಟ್ಗೆ ಮಾರುವತ್ತೆ ಕಾತೊಂದು. ಅಲ್ಗುನ ಅಲ್ಗುನ. ನಾಲ್ಗು ನಾಲ್ಗು ನಾಲ್ಕು. ಅಲ್ಲಿಗೆ ಇಂಚಿನಿ ಬೇರ್ದ ಬಾಟ್ಲಿ ಮತ್ತೊಂದು ಇಂದೆ. ಯಾನ್ ಆಕ್ಚುಲಿ ಬೇತೆಗಳ ಫೋಟೋಗ್ರಾಫರ್ಗೆ ಅಂಡಲ ಕೊರ್ತುಂಡ ಈತ ಅಮೌಂಟ್ ಆತಂದು. ಯಾನ್ ಮುಕ್ಲೆಗ್ ಸಾಧಾರಣ ಒಂಜಿ 25,000 ಖರ್ಚು ಮಲ್ತೆ ಎನ್ನ ರಟ್ಟು ಫೋಟೋ ತೆಪ್ಪಾರೆ. ಕಾಲ್ ರಡ್ಡಿ. ಅವನು ನುಂಗೆಲ್ ರಡ್ಡು ನುಪ್ಪು ಒಂಜಿ ಐಕ್ ಬಂಗುಡೆ ಆತೆ ಬೇತೆ ದಾಲೆ. ಶಾರ್ಟ್ ಪುಟ್ ಡುಡುಮ್. ಒಂಜಿ ಫೋಟೋ ಶೂಟ್ಗುಲೆ ತುಂಬ ಇದ್ದೀರ ಮುಗುಲು ಮಾತ. ಮುಗುಲು ನಮ್ಮ ಪನಂಬೂರ್ದಲ್ಪ ಫುಲ್ಲು ಡಬ್ಬಿ ರಾಸಿ ಬಾರ್ದಿರು ಮಾರೆ. ಮುಲ್ಪಲೆ ತುಂಬ ಇದ್ದೀರಿ ಎರಡು ಜನ. ಪ್ಲೇಸ್ ಮಾತ್ರ ತೂವೊಂದುಲ್ಲೇರು ಫೋಟೋ ಶೂಟ್ಗು. ಇಂಚಿನ ಮಾರೆ ಎನ್ನ ಕಿಡ್ನಿ ದೆಪ್ಪುವೆರ್ ಅಂದ್ರೆ ಎರಡು ಜನ ಸೇರ್ದು ಪ್ಲ್ಯಾನ್ ಮಲ್ತೊಂದುಲ್ಲೇರು ಎರಡು ಜನ ತುಲೆ. ದಾದ ಮನ್ಪೇರು ಗೊತ್ತಿಜಿ. ಇಡೀ ಪನಂಬೂರ್ ತಿರ್ಗ ಎರಡು ಜನ ಸೇರ್ದು. ಎಡ್ಡೆ ಬರಚ್ಚ ಮಾರ್ರೆ. ಅಂಚ ಪ್ಲೇಸ್ ಮಾತ್ರ ತಿಕ್ಕನಾಗ ಪೂರ ಒಂಜಿ ಒಂಜಿ ಕೋಟಿ ಪ್ಲೇಸ್ ನಾಡಿಯರ್ ಕನತ್ತೀರಿ. ಇಡೀ ಪೂರ ಡಬ್ಬಿ ರಾಸಿ ಬಾರ್ದಿರು ಮೂಲು. ನಾನು ಗುಜ್ಜಿರಿ ಬೆಜ್ಜುನಿ. ಫೋಟೋ ಶೂಟ್ ಮಲ್ದಾನೆ ಮಾಡೆಲ್. ಮಲ್ಲ ಮಾಡೆಲ್ ನಕ್ಲ ಮಲ್ತದ. ಇದು ಫಸ್ಟ್ ಟೈಮ್ ಎಂಕುಲು ಇಕ್ಲೆ ಸುರುಕಿ ಆಡದಿ ಕೂಡ. First time. ಸುರುಕಿ first. ಆಯ್ ಬಾಹುಬಲಿ ಪಿಕ್ಚರ್ ಕಂಚನೆ. ಕ್ಯಾಮರಾ ಎಂಚ ಗೊತ್ತು ಈಗಲೇ ಪೂರ. ಎಂತ ಒಂದು ಲೆನ್ಸ್ ಪಾಡ್ರೆ ಗೊತ್ತಿದ್ಯಾ? ಯಾರು ಕಲ್ಪದ ಕೊಡ್ತೀರಿ ಇಂತ ತಿರ್ಗಾಲೆ. I ಕೆಂಪುದ ಒತ್ತಾರೆ ಬೊಕ್ಕ ಪಚ್ಚೆದ. ಇಂದು ಒಂಜಿ ಪಾಡ್ದೆ ಬತ್ತವನೆ. ಬೇಗ ಬೇಗ ರೈಲ್ ಬತ್. ಬೇರೆ ಒಂಜಿ ಬೇರೆ ಒಂಜಿ ಹಿಂದೆ ಬೇರೆ. ಸ್ಟ್ಯಾಂಡ್. ಅತ್ತೆ ಬೇರೆ ಹಾಸ್ಪಿಟಲ್ ಹಾಸ್ಪಿಟಲ್ ಬಾಲೆ ಅದು ಪಪ್ಪನ ಕೈಟ್ ಬಾಲೆ ಕೊರ್ಪೇರತ್ತ ಅಂಚಾದ ತುಲೆಗೆ. ಹಾಯ್. ಬೇಗ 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 ಅಲ್ಲಿ ಎನ್ನ ಫೋಟೋಶೂಟ್ ಆವೊಂದುಂಡು ಮೂಲು. 30,000 ರೂಪಾಯಿ ಕೊಡ್ದು ಫೋಟೋಶೂಟ್ ಇದ್ದೀವಿ. 30,000 ರೂಪಾಯಿ ಕೊಡ್ತೆ. ಇಡೆ ಬಂದಾಗ ಬ್ಯಾಟ್ರಿ ಇಜ್ಜಿ, ಚಟ್ಟಿ ಇಜ್ಜಿ, ಅವು ಇಜ್ಜಿ ಬರೋದಿಲ್ಲ. ಇಲ್ಲೇ ಮೂಲೊಂಜಿ ಅವು ಖಾತ್ರಿ ಪಾರ್ಕ್ ಏರೊಂಜಿ ಲವರ್ಸ್ ಮತ್ತೊಂತೆ ಐದು ಕೋಟೆ ಇಡೆ ಮತ್ತೊಂದು ಇದ್ದೀವಿ. ಏ ಡ್ರೆಸ್ ಬಾರ್ ತೂಲೆ ಏಪ ರೆಡಿ ಆತ. ಒಂಜಿಲ ಮೂಜರಕ್ಕೆ ಬೈದ ಜಾಗನಾಡ್ರೆ 1 ಗಂಟೆ ಬ್ಯಾಟ್ರಿ ಲಜ್ಜಿ. ಈತ ಬರ್ದ ನಮ್ಮ ಜಾಗ ರಿಜಿಸ್ಟರ್ ಮಲ್ತದಲ್ಲಿ ಮಾರ. ಮಾರೆ, ಜಾಗ ರಿಜಿಸ್ಟ್ರೇಷನ್. ನಾನು ಓಲನಲ್ಲ ಈ ಫೋಟೋಶಾಪ್ ಇಜಿನ ಸ್ಟುಡಿಯೋ ಹೋಗ್ಬೋದು. ಪಾಸ್ಪೋರ್ಟ್ ಸೈಜ್ ಏನ್ಮ ಫೋಟೋ ತೆಗಿತೀನಿ. ಇದು ಚಿನ್ನ ಬೇಜಾರ. ಪ್ಯಾಂಟ್ ಮಿತ್ ಮಲ್ತ ಬರೋದುಂಡು ಬರ್ಪನ ಸ್ಟೈಲ್. ಧರ್ಮದ ಶೂಟ್ ಅಂತ. ಓ, 30,000 ಕೊಡ್ತೆ. ಮುಗಲೆಗೆ ಒಂಜಿ ರಡ್ಡ್ ಗಡಿಯಾರದ ಬ್ಯಾಟ್ರಿ ಕಂಡ ನಿಗ್ಲೆ ಸಹಾಯ. ಅಲ್ಲೇ. ಹಾಯ್, ಎನ್ನ ಎನ್ನ ಫೋಟೋ ಶೂಟ್ ನನ್ನ ಪಡ್ಕೆ ಪೋಜ್ ಮಾರ ಮಿತ್ತಿರ್ದು ಸಾವು. ಈ ಲಗ್ಗದ ಪೊಸಿಷನ್ ಚೂರು ಟರ್ನ್ ಆಗ್ಬೇಕಿತ್ತು. ಈ ನಮ್ನೆ ಮಾಡು. ಕಲ್ಲು ಒಲಿతుంది. ಅಂಗಲಕ್ಕೆ ಮಲೆ. ಹಾಯ್, ಹಲೋ, ನಮಸ್ಕಾರ. ದಾದಿ ಗೊತ್ತುಂಡಿ. ಆ್ಯಕ್ಚುಲಿ ಎನ್ನ ಫೋಟೋ ಶೂಟ್ ಬೈದ. ಆ್ಯಕ್ಚುಲಿ ಅಲ್ಪ ದಿನ ಮುಟ್ಟ ಫುಲ್ ಕಂಟೈನರ್ ಉಂಟು. ಇದು ಕಂಟೈನರ್ ಎನ್ನ ಇನ್ನಿತ ಫೋಟೋ ಶೂಟ್ ಡ್ರೆಸ್ ಮಾತ ಉಂಡು. ಆ್ಯಕ್ಚುಲಿ ನೆಟ್ ಎನ್ನ ಚಡ್ಡಿ ಮಾತ ಉಂಡು. ನೆತ್ತ ಉಲೈ ಉಲೈ ಚಡ್ಡಿ ಉಂಡು. ಐತ ಉಲೈ ಎನ್ನ ಶರ್ಟ್ ಉಂಡು, ಪ್ಯಾಂಟ್ ಉಂಡು, ಪೂರ ಉಂಡು. ಇತ್ತ ಆ್ಯಕ್ಚುಲಿ ಆ ಡಬ್ಬಿದ ಉಲೈದ ಮಾತ ಆಂಡ್ ಕಾಸ್ಟ್ಯೂಮ್ ಪೂರ ಪಾರ್ದು ನನ್ನ ಬಯ್ಯ ಮುಟ್ಟ ಆ ತರೇರ್ ತರೇರ್ ಡಬ್ಬಿದ ಮುಟ್ಟ ಪೋಯರ. Okay, let's go. ತುಪ್ಪಾಡು ತುಪ್ಪಾಡು. ಹಾಂ, ಅಷ್ಟು ಅಂಚೆ ಮಿತ್ತು ಬಂದಿನ ಕಡೆ ಇಂಚೆ. ಅಂಚೆ ಮನ್ಪೊಡೊಚ್ಚಿ ಮಿತ್ತು ಮಂತ್ ಕಾಲು ತೂಂಡೆ. ನಿಂಚಿನಿ. ಬರ್ತೀವಿ ಸಾಕು. ಜಾಗ ಬಾರೆ ಪಣ್ಣ ಕೇಳಿ. ಹಾಂ, ಬನ್ನಿ. ಇರ್ಲಿ. ಒಂದು ಸೈಡ್ ಮಾತ್ರ ಒಂದು ಆಮೇಲೆ ಹಂಗೆ ಎಂಚು ಹೋಯ್ತು. ಒಂಜಿ ಹಂಗೆ ಮಿತ್ತು ತಿರ್ತು ಪಡ್ತಿಕ್ಕಲ್ಲಿ. ಕರೆಕ್ಟ್. ಸಾವಿರ ಮಿತ್ತು ಅದಾತು. ಮಿತ್ತು ಸರಿ ಹೋಗ್ತದೆ. ಮಡಿದಿಲ್ಲ ಇಲ್ಲ, ಮಡಿದಿದ್ಯಾ ಪ್ರೆಸ್? ಹಾಂ, ಎಸ್, ಎಸ್, ಎಸ್. ಹಾಂ, ಎಸ್, ಎಸ್. ಇದು ಇದು ಮಂತಿಲ್ಲ ಕೊಪ್ಪ ಕೈ ಇದು ಮಂತಿಲ್ಲ ಕೊಪ್ಪ ಸ್ವಲ್ಪ ಲುಕ್ ಕೊಡಿ. ಫೋಟೋ ಶೂಟ್ ಬೈದಿನಿ ಮುಗುಲು. ಅಕ್ಲನೆ ದತ್ತೊಂದು ತುಲೆ ಒಂಜಿ ಪೊಂಜು ನಡ್ತೊಂದು ಬರೋದು. ಹಾಯ್ ಹಾಯ್. ಏ ಏಕ ಕರ್ಮ ಕೈ ಕರ್ಕೊಂಬಾರ್ನಿ ಆತಿ. ಹಾಯ್, ಮೂಜಾರಕ್ಕೆ ಬೈದ. ಮೂಜಾರ ಹಿಡ್ದು ನಾಲ್ಕನೇ ಮುಟ್ಟ ಪ್ಲೇಸ್ ನಾಡನೆ ಆಂಡ್. ಐದು ಬೊಕ್ಕ ನಾಲ್ಕರದ್ದು ಆಜಾರ ಗಂಟೆ ಮುಟ್ಟ ಫೋಟೋ ಶೂಟ್ ಆಂಡ್. ಪೂರ ದೆಯ್ದೇರು. ಏತ್ ಏ ಶೋಕ್ ಬೈದು ನಂದು ಗೊತ್ತಿದ್ದಿ. ತುಲೆ ಕಣ್ಣನಿ ಬಡಿದ್ರೆ ಮೋಕೆ. ತುಲೆ ಕಣ್ಣನಿ ಬಡಿದು ಎಲ್ ಕಣ್ಣನಿಗೆ ಹೆಲ್ಪ್ ಮಲ್ಪು. ತುಲೆ ಇಂಚೇನೆ ರಾತ್ರಿ ಎಲ್ಲ ಅಂಚೆನೆ ಹಾಕು ಬೇರೆ ದೆಕ್ಕೇರು ಪೂರ ಹೆಲ್ಪ್ ಮಲ್ಪು. ಇಂಚೇನೆ ತುಲೆ ಕಣ್ಣನಿ ಬಡಿದು ಪಂಡ ಇಂಚ ಒಪ್ಪರು. ತುಲೆ ಬೇರೆ ಪಂಡ ರಾತ್ರಿ ಬೆರಿ ದೆಕ್ಕದ ಅಭ್ಯಾಸ. ತುಲೆ ಎಂಕುಲ ಇನಿ ಫೋಟೋ ಶೂಟ್ ಪುಟ ತುಲೆ ಅಲ್ಲ ಈ ರೇಂಜಿನ ಎಟಿಎಂ ಕಾಸು ದೆಪ್ಪುನು ಮಾರೆ. ಅಂಚ ಇನಿ ಎಂಕಲ ಫೋಟೋ ಶೂಟ್ ಪೂರ ಆಂಡ್. ಅಂಚ ಪಿದಾಡಿಯ. ಎಂಚ ನಿಕ್ಲೆ ಎನ್ನೊಟ್ಟು ಒಂಜಿ ಫೋಟೋ ಶೂಟ್ ನಿಕ್ಲೆ ಕಲ್ಪರ್ದಿಕ್ಕನದಲ್ಲ? ಕೆಲವು ಕೆಲವು ಕಲ್ಪರ್ದಿಕ್ಕಿಂದ. ಎಂಚ ಅನುಭವ ಎಂಚ? ಅನುಭವ? ನನ್ನ ನಿಕುಲು ಉಂಡತೆ ಬೇತೆ ಬೇತೆ ಮಾಡೆಲ್ ನಕ್ಲಿತ್ತೆ, ಯಶ್ ಆದಿಪ್ಪು, ಶಾರುಖ್ ಖಾನ್ ಬೊಕ್ಕ ಮಲ್ಲ ಮಲ್ಲ ಸ್ಟಾರ್ ಆರ್ಟಿಸ್ಟ್ ನಕ್ಲು ಮಾತ್ರ ಅವ್ರಿಗೆ ಫ್ರೀ ಆದ್ ಬಿಂದಾಸ್ ಆದ್ ದೆಪ್ಪು. ನಿಕಲೆಗ್ ಆತಿ ಅನ್ ಸ್ಟೈಲ್ ಪಂದ್ ಕೊರಿ. ನಕ್ಲಾನ್ಲ ದೆಪ್ಪುಲು ಇರ್ನ ಆಪು ಜಪ್ಪ ದೆಪ್ಪ ಸತ್ಯ ಅನ್ಪ. ಅದೇ. ದೇವೆರ್ನ ಅನ್ಪ. ನನ್ನ ಇರ ಈತ್ನೆಟ್ ಒಂಜಿ ಬಂಗ ಇತ್ತು ಅಂಚತ್ತಿ. ನಿಕಲೆ ಫೋಟೋ ಶೂಟ್ ಪೂರ ಬಂಗ ಇತ್ತುಂಡು. ಮಧ್ಯಾಹ್ನ ಒಂಜಿ ಚಿಲ್ಲರೆ ನುಂಗೆ ನುಂಗೆ ನುಪ್ಪು ಕೊಡ್ತೀನಿ ಇಂದು ಈತ ಬಿಟ್ಟ ಅವು ಓಡೆ ಫೋನ್ ಒಂದು ಇತ್ತು. ಆಕ್ಚುಲಿ ಐತ ಉದ್ದೇಶ ದಾದ ಪಂಡ, ನನ್ನ ಪಿರ ದೆತ್ತುಕೊಡು ಪನ್ಪುನು ಯಾನ ಇನ್ ಕೇನೊಂದು ಲೆಕ್ಕ ಪನ್ಪುನು ಆತೆ. ಆ ಮಲ್ಲೇಜಿ ಆಂಡ ಆಂಡಲ ಮಲ್ಲೇಜಿ ಫೋಟೋ ಶೂಟ್ ಬಾರ್ ಶೋಕ್ ಮಲ್ತೇರು. Thank you so much. Bye bye ಎನ್ವಿ, bye. Thank you so much. ನಿಖಿಲ ಓವೇ ಫಂಕ್ಷನ್ ಇತ್ತಲ್ಲ, ವೆಡ್ಡಿಂಗ್ ಆದಿಪ್ಪು, ಓಲ photo shoot, pre wedding shoot, highlights ಓ. ಪ್ರೀ ವೆಡ್ಡಿಂಗ್ ಆತು, ಪ್ರೀ ವೆಡ್ಡಿಂಗ್ ಆತು, pre wedding. Pre wedding, pre wedding ಅತ್ತು, ಪ್ರೀ ವೆಡ್ಡಿಂಗ್ ರೈಕ್ ಪೋರ್ತುಂಡಿ ದಾವಣ ಫ್ರೀ ಆಪುನ ರೈಕ್ ಅಂಚ ಅಂಚ ಸ್ಪೆಲ್ಲಿಂಗ್ ಆರ್ ಕರೆಕ್ಷನ್ ಮಲ್ತೇರು. ನಿಖಿಲ ಓವೇ ಫಂಕ್ಷನ್ ಇತ್ತಲ್ಲ, ಮುಕ್ಲೆ ಆರ್ಡರ್ ಕೊರ್ಲೆ. ಎಡ್ಡೆ ಒಲ್ಲೇರು ಮೇರ್ನ ಇನ್ಸ್ಟಾಗ್ರಾಮ್ ನಿಕುಲು ಫಾಲೋ ಮಲ್ಪಲೆ. ಎನ್ ವಿ ಫೋಟೋಗ್ರಫಿ ಉಂಡು, ಅಂಚನೆ ಜಸ್ಟ್ ಕ್ಲಿಕ್ ಉಂಡು. ನಿಖಿಲ ಫಂಕ್ಷನ್ ಇತ್ತು ಮುಕ್ಲೆ ಕೊರ್ಲೆ. ಅಂಚನೆ ಬೇಗ ಬೇಗ ಜಿಂಜಲ್ಲ ರೈಲ್ ಬತ್ತು ನಾಮೆ ಅಡಿಕೊಡೊಂದು ಹೋಗಿ. ಓಕೆ ಗಾಯ್ಸ್, ನಾನೊಂಜಿ ವಿಡಿಯೋ ದೊಟ್ಟಿಗೆ ತಿಕ್ಕ. ಬಾಯ್ ಬಾಯ್, ಟಾಟಾ.